సొల్మెలు నమ్మకుడ్ల తుಳು వార్తలు యాను డాక్టర్ ప్రియా హరీష్ ఇది ముఖ్యాంశాలు. 53 ಲಕ್ಷ ರೂಪಾಯಿ ಖರ್ಚಿಡು ಉಳ್ಳಾಲ ನೇತ್ರಾವತಿ ಸಂಕೋಗು ಫೆನ್ಸಿಂಗ್ ಬೊಕ್ಕ ಸಿಸಿಟಿವಿ ವ್ಯವಸ್ಥೆ ಜೀವದೆತ್ತೊನ್ನ ಮನಸ್ಸು ಬದಲ್ಪಡು ಜಿಲ್ಲಾಡಳಿತಗೂ ಬೂರ್ನ ಪುದೆ ತಪ್ಪಾವಡು ವೇದವ್ಯಾಸ್ ಕಾಮತ್. ಪುತ್ತೂರ್ದ ಆರ್ಲ ಪದವಡು ಗುವೆಲ್ದ ಕೆಲಸ ಮಲ್ತೊಂದಿತ್ತಿನ ಇರುವೆರು ಮಣ್ಣದಡಿಕು ಬೂರ್ನ ಬೇಜಾರ್ದ ಸಂಗತಿ ಜೀವ ಕಳೆವನ್ನ ಪುತ್ತೂರು ಪಾರ್ಕಳದ ರವಿ ಬೊಕ್ಕಬಾಬು. ತುಳುನಾಡ ಪಿರ್ಮೆದ ತುಳು ಕನ್ನಡ ಹಿರಿಯ ವಿದ್ವಾಂಸರಿಗೂ ಓಪತ್ತಿ ಮಾಲೆ ಸಮರ್ಪಣೆ ಮೆಚ್ಚುಗೆದ ಮರ್ಯಾದೆ. ತುಳು ಕನ್ನಡ ಮಲಯಾಳಂ ಭಾಷೆಲೆಡು ಸಾಹಿತ್ಯ ಸೇವೆಗೆ ಎಡ್ಡ ಅವಕಾಶ ಉಂಡು ಡಾಕ್ಟರ್ ಅಮೃತ ಸೋಮೇಶ್ವರ. ತುಳು ಸಿನಿಮಾ ತೂಪುನಗ್ಲಿಗೂ ಪಿರ್ಮೆದ ಸಂಗತಿ ನಮ್ಮ ಕುಡ್ಲ ಟಾಕೀಸ್ ಮಾರ್ಚ್ 7 ಐತಾರ ಇಲ್ಲಡುಕುಲೊಂದು ಹೊಸ ಸಿನಿಮಾ ತೂಪುನ ಭಾಗ್ಯ. ವಾರ್ತೆದ ವಿವರ. ಸಂಕೋಡ್ದಲಾಗಿದ್ದು ಜೀವದೆತ್ತೊನ್ನಕ್ಲೇನು ನಾಡ್ಪತ್ತರೆ ಜಿಲ್ಲಾಡಳಿತಗೂ ಲಕ್ಷಗಟ್ಟಲೆ ರೂಪಾಯಿ ಖರ್ಚಿದ ಪುದೆ ಬೋರುಂಡು ಅಂಚಾದ ಜೀವದೆತ್ತೊನ್ನಕ್ಲಿನ ಮನಸ್ಸು ಬದಲ್ಪರೆ ನೇತ್ರಾವತಿ ಸಂಕೋಗು ಫೆನ್ಸಿಂಗ್ ಬೊಕ್ಕ ಸಿಸಿಟಿವಿ ವ್ಯವಸ್ಥೆ ಮಲ್ತದ ಅಂದು ಶಾಸಕರು ವೇದವ್ಯಾಸ್ ಕಾಮತ್ ಪಂತಿರ. ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ 53 ಲಕ್ಷ ರೂಪಾಯಿ ಖರ್ಚಿದ ನೇತ್ರಾವತಿ ಸುದೆ ಸಂಕದ ಹೊಸ ವ್ಯವಸ್ಥೆನು ಉದ್ದೀಪನ ಮಲ್ತದ ಆರ್ಪಾತಿರಿಯರ. ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಸುಮಾರು 53 ಲಕ್ಷ ರೂಪಾಯಿ ಖರ್ಚಿಡು ನೇತ್ರಾವತಿ ಸಂಕೋಗು ಕಟ್ಟದಿನ ಫೆನ್ಸಿಂಗ್ ಬೊಕ್ಕ ಸಿಸಿಟಿವಿ ಉದ್ದೀಪನಗೂ ಬುಧವಾರ ಉಳ್ಳಾಲ ನೇತ್ರಾವತಿ ಸಂಕದಲ್ಪ ಅಟ್ಟಣೆ ಮಲ್ತದಿತ್ತರು. ಶಾಸಕರು ವೇದವ್ಯಾಸ ಕಾಮತ್ ಫೆನ್ಸಿಂಗ್ ಬೊಕ್ಕ ಸಿಸಿಟಿವಿ ವ್ಯವಸ್ಥೆನು ಉದ್ದೀಪನ ಮಲ್ತೆರು. ಶಾಸಕರು ಪಾತೆರದು ಸಂಕೋಡ್ದಲಾಗಿದ್ದು ಜೀವದ ತೊನ್ನಕ್ಲೇನು ನಾಡುನ ಕಾರ್ಯೋಳಿಗೆ ಜಿಲ್ಲಾಡಳಿತಡ್ದು ಲಕ್ಷಗಟ್ಲೆ ಖರ್ಚಿ ಆವೊಂದುಂಡು. ಇಂಚಿನ ಖರ್ಚಿ ಒರಿಪವನ ಬೊಕ್ಕ ಜೀವದೆ ತೊನಂದಿನಂಚ ಮನಸ್ಸು ಬದಲ್ಪುನ ಲೆಕ್ಕೊಡು ಸಂಕದ ಉದ್ದೋಗ್ಲ ಈ ವ್ಯವಸ್ಥೆ ಮಲ್ತದುಂಡು. ಒಂಜಿ ವರ್ಷಡು 10-15 ಜನ ಜೀವದೆ ತೊನ್ನಲ ಉಂಡು. ಉದ್ಯಮಿ ಸಿದ್ಧಾರ್ಥಲ ಜೀವದೆ ತೊಂದೆರು ಅವಕ್ಕೆ ಮಾತ ಶಾಶ್ವತ ಪರಿಹಾರ ಈ ವ್ಯವಸ್ಥೆ ಪಂದು ಪಂಡೆರು. 2-3 ದಿವಸಗಳ ಕಾಲ ಲಕ್ಷಾಂತರ ರೂಪಾಯಿ ನಾವು ಖರ್ಚು ಮಾಡ್ತೇವೆ. ಹೀಗೆ ವರ್ಷದಕ್ಕೂ ಬಹಳ ಲಕ್ಷಾಂತರ ರೂಪಾಯಿಯನ್ನ ನಾವು ಬೇರೆ ಬೇರೆ ರೀತಿಯಲ್ಲಿ ಖರ್ಚು ಮಾಡುವನ್ನ ಉಳಿಸ್ಕೊಳ್ಬೇಕು. ಹಾಗಾಗಿ ಶಾಶ್ವತವಾಗಿ ಪರಿಹಾರ ಮಾಡಬೇಕು. ಅದಕ್ಕಾಗಿ ಈ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಾಡಿದ ನಂತರ ಎಲ್ಲೋ ಒಂದು ಕಡೆಗಳಲ್ಲಿ ಆತ್ಮಹತ್ಯೆ ಮಾಡಿಕೊಳ್ಬೇಕು ಅಂತೇಳಂತ ಬಂದಂಥ ವ್ಯಕ್ತಿಗಳಿಗೆ ಈ ಪರಿಸ್ಥಿತಿಯನ್ನು ಕಂಡಾಗ ಇಲ್ಲಿ ಅವರ ಮನಸ್ಸು ಬದಲಾಯಿಸುವಂಥ ರೀತಿಯ ಒಂದು ವ್ಯವಸ್ಥೆ ಕಂಡಾಗ ಅವರ ಜೀವವನ್ನು ರಕ್ಷಣೆ ಮಾಡಿದಂಥ ಒಂದು ವಿಶೇಷವಾದ ಖ್ಯಾತಿ ಕೂಡ ಮೂಡದ ಅಧ್ಯಕ್ಷರಿಗೆ ಮತ್ತು ಕಮಿಷನರಿಗೆ ಸಲ್ಲುತ್ತದೆ. ಮಹಾನಗರ ಪಾಲಿಕೆ ಸದಸ್ಯರು ವೀಣಾ ಮಂಗಳ, ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಕಮಿಷನರ್ ದಿನೇಶ್ ಕುಮಾರ್, ಕಂಕನಾಡಿ ಪೊಲೀಸ್ ಸ್ಟೇಷನ್ ಅಧಿಕಾರಿ ಅಶೋಕ್ ಕುಮಾರ್, ಪಾಲಿಕೆದ ನಾಮನಿರ್ದೇಶಿತ ಸದಸ್ಯರು ಭಾಸ್ಕರ್ ಚಂದ್ರ ಶೆಟ್ಟಿ ಪಾಲ್ದೆತೊಂಡೆರು. ಎಂಕ್ಲೆನ ಶ್ವಾಸ ಎಲ್ಯೆ ನಿಕ್ಲೆನ ವಿಶ್ವಾಸ ಮಲ್ಲೆ ಎಸ್.ವಿ. ಪರಮೇಶ್ವರ ಭಟ್ರೆನ ಪಾತೆರ ನೆಂಪು ಮಲ್ತೊಂದುಲ್ಲೆ ಓಪತ್ತಿ ಮಾಲೆ ಒಂಜಿ ಎಡ್ಡೆ ತರೆಬರವು ಕೊರ್ದು ಸರ್ವಾಂಗ ಸುಂದರ ಬೂಕು ಒಂಜೆನು ರಘುನಾಥ ಎಂ ವರ್ಕಾಡಿ ಬರೆತೆರೆಂದು ಹಿರಿಯ ತುಳು ಕನ್ನಡ ವಿದ್ವಾಂಸರು ಡಾಕ್ಟರ್ ಅಮೃತ ಸೋಮೇಶ್ವರರು ಪಂತೆರ. ಬುಧಾರ ಅರೆನ ಒಲುಮೆ ಇಲ್ಲಡು ಅರೆಗು ಓಪತ್ತಿ ಮಾಲೆ ಸಾಹಿತ್ಯ ಬೂಕು ಸಮರ್ಪಣೆ ಬೊಕ್ಕ ಕಿಂಜ ಮೆಚ್ಚುಗೆದ ಮರ್ಯಾದಿ ಕಾರ್ಯಕ್ರಮಟು ಆರ್ಪಾತೆರಿಯರ. ನಮ್ಮ ಕುಡ್ಲದ ರಘುನಾಥ ಎಂ ವರ್ಕಾಡಿ ಬರೀನ ತುಳು ಜನಕ್ಲಿನ ನಂಬುಳಿಗೆದ ನಡಾವರಿದ ಓಪತ್ತಿ ಮಾಲೆ ಸಾಹಿತ್ಯ ಬೂಕುಗೂ ಸುರುತ ಪಾತ್ರ ಬರೆದು ಕುರ್ದು ಓಪತ್ತಿ ಮಾಲೆದ ಪೆರ್ಮೆಗು ಕಾರಣ ಆಯ್ನ ತುಳು ಕನ್ನಡ ವಿದ್ವಾಂಸರು ಕವಿ ಸಾಹಿತಿ ಯಕ್ಷಗಾನ ಪ್ರಸಂಗ ಬರೆಪುನಾರು ಡಾಕ್ಟರ್ ಅಮೃತ ಸೋಮೇಶ್ವರರೆಗೂ ಓಪತ್ತಿ ಮಾಲೆ ಸಮರ್ಪಣೆ ಅಂಚನೆ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಮರ್ಯಾದಿ ಪ್ರಶಸ್ತಿ ಬತ್ತಿನ ಎಡ್ಡೆ ಇಲ್ಯಗಳಿಗೆಡು ಒಂದು ಕಿನ್ಯ ಸ್ತಂಭನದ ಮರ್ಯಾದಿ ಕಾರ್ಯಕ್ರಮನು ಮುದಾರ ಅಟ್ಟಣೆ ಮಲ್ತಿದಿತ್ತೆರ. ಅಮೃತ ಸೋಮೇಶ್ವರರ್ನ ಸೋಮೇಶ್ವರದ ಒಲುಮೆ ಇಲ್ಲಡು ಆರೇ ಬರತಿನ ಭಕ್ತಿ ಪದತ ಒಟ್ಟುಗೂ ಕಾರ್ಯಕ್ರಮ ಶುರುವಾಡು. ಓ ಭಗವತಿ ಓ ಬ್ರಾಹ್ಮರಿ ಇರ್ನದಯೊಟೆ ಭಾಗ್ಯ ಬಲ್ಪು ಇರ್ನದಯೊಟೆ ಬುದ್ಧಿ ಸಿದ್ಧಿ. ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರು ನೀಲಯ ಎಂ ಅಗರಿ ಎದುಕೊಂದು ಸುರುತ ಪಾತ್ರ ಪಂಡೆರು. ಕುಡ್ಲದ ಶ್ರೀನಿವಾಸ ವಿಶ್ವವಿದ್ಯಾನಿಲಯದ ಪ್ರೊಫೆಸರ್ ಎಂ.ಎಸ್. ಕೋಟ್ಯಾನ್ ಗುರ್ಕಾರ್ಮಿಡ್ ಅಮೃತ ಸೋಮೇಶ್ವರರಿಗೂ ಓಪತ್ತಿ ಮಾಲೆ ಕೊರ್ದು ಅರೆನ ಬುಡಿದಿ ನರ್ಮದಾ ಸೋಮೇಶ್ವರರನ ಒಟ್ಟುಗೂ ತಮ್ಮನದ ಮರ್ಯಾದೆ ಮಲ್ತಿರ.
ನೀರಿನ ಹೊಸ್ತಿಲಲ್ಲಿ ಲೇಖನ ಬರವಲಿನ ಸಾಹಿತ್ಯ ಬುಕ್ಕುಗೂ ಮುನ್ನುಡಿ ಬರೆದಿತ್ತಿನ ಅಮೃತ ಸೋಮೇಶ್ವರರಿಗೂ MS ಕೋಟ್ಯಾನ್ ಅರಿನ ಮೆಚ್ಚುಗೆದ ಶಶಿಧರ ಗ್ರಂಥನು ಕುರಿಯಿರೋ ಅಮೃತ ಸೋಮೇಶ್ವರರ ಪಾತಿರ್ದು ಇಂಕ್ಲಿನ ಶ್ವಾಸ ಎಲ್ಲೆ ನಿಕ್ಲಿನ ವಿಶ್ವಾಸಮಲ್ಲೆ ಇಂಚ SV ಪರಮೇಶ್ವರ ಭಟ್ರು ಪಂತೆರೋ ತಾನ್ ದಾನ್ನ ಪುಣ್ಯದ ಫೊಲಟು ಮಲ್ತಿನ ಕಿನ್ಯ ಸಾಹಿತ್ಯ ಸೇವೆಗೂ ನಿಕುಲು ಮಲ್ಲ ವಿಶ್ವಾಸ ದೀತರ ತುಳು ಕನ್ನಡ ಮಲಯಾಳಂ ಈ ಮಾತಾ ಭಾಷೆಲಡು ಬರೆಯರೆ ಬೋಡಾಯಿನಾತು ಜಿಂಜಾವಕಾಶ ಉಂಡು ಸಾಂಸ್ಕೃತಿಕ ರಂಗೋಡು ಪೊಲ ಬಿತ್ತಿನಕ್ಲೆಗೂ ಓಪತ್ತಿ ಮಾಲೆ ಪಂಡ ಎಂಚಿನಾಂದು ತೆರಿವು ಎಡ್ಡೆ ಒಂಜಿ ಶೀರ್ಷಿಕೆ ಕೊಡ್ದು ರಘುನಾಥ ಎಂಬರ್ಕಾಡಿ ಸರ್ವಾಂಗ ಸುಂದರ ಬೂಕು ಬರೆತೆರೋ ಸರ್ವಿರ್ಲ ಅವೆನು ದೆತನುಡು ಅಂತ ಪಂಡಿರೋ ನನ್ನ ಶ್ವಾಸ ಸಣ್ಣದು ನಿಮ್ಮ ವಿಶ್ವಾಸ ದೊಡ್ಡದು ಇದರ್ಥ ಬರೀ ಶ್ವಾಸ ಅಂದತ್ತು ಎನ್ನ ಶಕ್ತಿ ಎನ್ನ ಪ್ರತಿಭೆ ಎನ್ನ ಸಾಧನೆ ಎನ್ನ ಸಿದ್ಧಿ ಇಂದು ಒಂದು ಸೀಮಿತ ಮಟ್ಟದ ಅಂಡ್ಲ ನಿಕ್ಕಲು ಸಾರ್ವಜನಿಕರು ಇಷ್ಟಮಿತ್ರರು ಹಿತಚಿಂತಕರು ಕುಡಿದು ಮಲ್ಪನ ಸನ್ಮಾನ ಆ ಸಹೃದಯ ಒಂಜಿ ಇಂದು ಪುಗರ್ತೆ ಇತ್ಯಾದಿ ಅವು ನಿಜವಾದಲ ಮಲ್ಲವು ಅವು ಮಾತೆರೆಗಳ ತಿಕ್ಕುನ ಸಂದರ್ಭತ್ತು ಕುಡ್ಲ ಆಕಾಶವಾಣಿದ ಉದ್ಘೋಷಕರು ಪ್ರವೀಣ್ ಅಂಬೆಂಬಳ ಪಾತಿರ್ದು ಅಮೃತಿರ್ನ ವ್ಯಕ್ತಿತ್ವ ಅರಿನ ಸಾಹಿತ್ಯ ಪತ್ತದ ಬಗೆಟ್ ತೆರಿಪಾದು ಓಪತ್ತಿ ಮಾಲೆ ಓಬಲೆ ಪತ್ತಲೆ ಮಾಲೆ ಅಂತ ಪಂಡಿರೋ ಐ ಓಪತ್ತಿ ಮಾಲೆ ಪಂಡಿ ಇಂಗ್ಲ ಸುರುಕು ಎಂಚಿನ ಒಂಚೂರು ಒಂಜಿ ಜ್ಞಾನದ ನೆಟ್ಟು ಅನ್ಬೇಕು ಎಂಚಿನ ಒಂಜಿ ವಿಶೇಷವಾಯಿನ ನಮ್ಮ ತುಳು ಸಂಸ್ಕೃತಿಗೆ ಒಂಜಿ ಅಂಟೊಂದನ ತುಳು ಸಂಸ್ಕೃತಿಗೆ ಒಂಜಿ ಐತೊಂಜಿ ಬಾಂಧವ್ಯ ಇತ್ತಿನಂಚಿನ ಒಂಜಿ ಪುರ್ಪ ಪನ್ಪುನ ಇನ್ನು ಅಕ್ಷರ ಪನ್ಪುನ ಒಂಜಿ ಪುರ್ಪ ಅಕ್ಷರದ ಕಮ್ಮೆನ ಇನಿ ಅಮೃತ ಸೋಮೇಶ್ವರ ಆದುಪು ರಘುನಾಥ ವರ್ಗ ಏರೇ ಆದುಪು ಅಕ್ಲ ಬರೆಯನೆಂಚ ಅಕ್ಷರಲು ಒಂಜೊಂಜಿ ಪುರ್ಪಲ ಅದು ನಮಕ ಕಮ್ಮೆನ ಕೊರ್ಪ ಕುಡ್ಲಾ ಕೆನರಾ ಪದವಿ ಪೂರ್ವ ಕಾಲೇಜ್ ಉಪನ್ಯಾಸಕರ ಅರುಣ್ ಉಳ್ಳಾಲ ಪಾತಿರ್ದು ಸಂದರ್ಭಗೆ ಏತ್ಬೋಡ ಆತೆ ಪಾತಿರ ಅವೇನು ನಮ್ಮ ಅಮೃತರಿಡ್ದು ಕಲ್ಪುಡು ತನ್ನ ಬದುಕುಗಾರು ಪ್ರಭಾವ ಬೀರ್ದಿರನ್ ಪಂಡಿರ ಅಮೃತರ ಪಾತ್ರೆ ಇತ್ತು 1 ಗಂಟೆ ಮೂಲಕ ಕೋವಿಲದ ಪಾತ್ರೆಲ್ಲ ಏರುಗಳು ನೂರ ತಡಾಪುಜಿ ಕುಲ್ಲುದು ನಮಕೇನು ಆಂಡ ಏತು ಸಂದರ್ಭೋಚಿತ ಐನು ನಮ್ಮ ಕಲ್ಪೋಡ ಐನ ಗುಣ ಇತ್ತೆ ಈ ಮೈಕದೆದುರು ಅರಬೈ ಪಾಡ್ನಾಗ ಇದೇನು ಭಾರಿ ನೆನಪುದೇವಡು ಅಮೃತರ ಆತ್ತು ವಿದ್ವತ್ತಿತ್ತನಲ್ಲ ಏತ್ ಸಂದರ್ಭೋಚಿತ ಪಾತ್ರ ಏತ್ ಅಡೆಗೆ ಒಪ್ಪುನೈನು ಪಾತಿರು ಒಂಜಿಲ ಪಿದೈ ಪೋತಿದ್ರು ಆ ಪಾತ್ರೆ ಇಂದು ಇಂಕಲ್ ಕಲ್ಪೋಡ ಐನು ಪದಕುಲೇನು ಅಜತ್ತದೆಂಚ ಪಾಡಿಯರು ಐನ್ಲ ನಮ್ಮ ಶ್ವಾಸ ವಿಶ್ವಾಸ ಆಗಿ ಪಾಡು ಬಾಕಿದ ಅಜತ್ತದವರು ಭಾರಿ ಜೋಪಾನವಾದ ಪಾಡುವ ಕ್ರಮ ಇಂದು ಎನ್ನ ವೈಯಕ್ತಿಕವಾಗಿ ಎನ್ನ ಬದುಕಿಗೂ ಭಾರಿ ಪ್ರಭಾವ ಬೀರ್ತಿಲ್ಲ ಇತ್ತೆಲ್ಲ ಇರು ಏರ್ನಷ್ಟ ಎಂಡು ಪಾತ್ಯರು ಬರೋದು ಕೇಳ ಯಾರು ಬಂದ್ಬಿಟ್ಟು ಯಾರು ಅಮೃತರ್ನಷ್ಟ ಎಂಡು ಪಾತ್ಯರು ಇದ್ದು ಪ್ರೊಫೆಸರ್ MS ಕೋಟ್ಯಾನ್ ಗುರ್ಕಾರ್ಮಿದ ಪಾತ್ರ ಪಂಡದು ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ಮರ್ಯಾದೆ ಪ್ರಶಸ್ತಿ ಅರೆಗೂ ಏಪೊನೇತಿ ಕೊಡಿತ್ತನ ಪದ್ಮಶ್ರೀ ಪ್ರಶಸ್ತಿ ದುಂಬೆ ಬರೋಡಿತ್ತನ ಅವು ಅಮೃತರಿಗೂ ಒದಗದು ಬರಡು ಅಮೃತರು ಆರು ಅವೇತೋ ತುಳು ಶಬ್ದಲೇನು ಅರಿನ ಸಾಹಿತ್ಯಗೂ ಗಳಸಿದಿರ ಇತ್ತಂಡ ಶಬ್ದಕೋಶ ಉಂಡು ಅರೆಗೂ ನಿಜವಾದ್ಲ ಮರ್ಯಾದೆ ಸಂದುಡು ಅಂತ ಪಂಡಿರೋ ಪ್ರಾಮಾಣಿಕತೆ ಬರೀನ ಸುರಿತ ಪುಸ್ತಕ ಮಲ್ರಾಯನ ಕಡಂಬಾರ ಮಲ್ರಾಯನ ಬಗ್ಗೆ ಬರೆದಿದ್ದೀರಿ ಅವನ ಬಾರಿ ಪೊರ್ಲು ಬರ್ತಿತ್ತು ಐತ ಸಂಪೂರ್ಣವಾದ ಚರಿತ್ರೆಯನ್ನು ಬರೀತೀರಿ ಈ ಸರ್ತಿ ಒಪ್ಪತ್ತಿ ಮಾಡಿ ಇಂಕ ಆ ಪುದರ್ ಪನ್ನಿ ಕೂಡಲೇ ಖುಷಿ ಉಂಟು ಆ ಒಂದು ಪುದರ್ ದೇವನಿಗೆ ಇಂಗ್ಲೇ ಗೊತ್ತಿತ್ತು ಈ ಕೊಡಿ ಚೆನ್ನ ಒಪ್ಪತ್ತಿ ಅದನ್ನ ಪೆಜನರ್ನ ಬೊಡಿಸಿನ ಪುದರ್ ಮಾತ್ರ ಗೊತ್ತಿತ್ತು ಒಪ್ಪತ್ತಿ ಮಾಲೆ ಪಂಪಿನೆಲ್ಲ ಒಂಜಿ ಆತು ಶಬ್ದವನ್ನು ಅವಳ ಗೊಂಚಲ್ ಒಂದಿಟ್ಟು ಬಂದ ನೀಡಾಪಿನಂಚಿನ ಗೊಂಚಲ್ ಪೂನ್ ಪನ್ನಗ ಆ ಪುಸ್ತಕ ನಿಜ ದಯವಂಡಾಗ ಇನ್ನು ತುಳುವೆರ್ನ ನಂಬಿಕೆದ ಪತ್ತಿನ ದೈವದ ಪತ್ತಿನ ಪ್ರಾಣಿ ಪಕ್ಷಿಗಳ ಬಗ್ಗೆ ಸಂಪೂರ್ಣವಾಯಿನ ಗೊಂಚಲ ಇಟ್ಟು ಅಂಚಾದ ಎಡ್ಡೆ ಪುದರ್ ದೀತಾರೆ ಅವೇನು ಆಯ್ತು ಮುನ್ನುಡಿಲ ಆರು ಪೊರ್ಲುಡು ಬರೀತಾರೆ ಈ ಪೊರ್ತುಳು ಅರೆಗಿ ಇರೋರಿಗೆ ಸಂದಾಯಿತ ಮಲ್ತಿನಂಚಿನ ಒಪ್ಪತ್ತಿ ಬಂದ ಪುಸ್ತಕದ ಸಂದರ್ಭಗಳು ಎಂಕ್ಲೆ ಬರ್ಪಿನಂಚಿನ ಭಾಗ್ಯ ನೀರು ಒದಗಾಯರ ಪಂಡಿಕೆಯಲ್ಲೊಂದು ಅಡ್ಡು ಪಾತ್ರೆ ನಮ್ಮ ಕುಡ್ಡದ ಜಯಂತ್ ಉಳ್ಳಾಲ್ ಪರಿಜ್ಞಾನ ಪದವಿ ಪೂರ್ವ ಕಾಲೇಜ್ ವಿದ್ಯಾರ್ಥಿ ಶೂರ್ಯ ಶಶಾಂಕ ವರ್ಕಾಡಿ ಬುಕ್ಕ ಅಮೃತ ಸೋಮೇಶ್ವರರ ಮಗೆ ಮರ್ಮಲ್ ಪುಲ್ಯಲ್ಲೂ ಒಟ್ಟಿಗಿತ್ತಿರ ರಘುನಾಥ ಎಂಬರ್ಕಾಡಿ ಸುಲ್ಮೆ ಸಂದಾಯಿರ ಪುತ್ತೂರು ಆರ್ಲಪದವುಡು ಗುವೇಲ್ದ ಕೆಲಸ ಮಲ್ತೊಂದು ಪುನಗ ಮಣ್ಣುದಡಿಟ್ಟು ಸೇರ್ದು ಪೋಯಿನ ರವಿ ಬೊಕ್ಕ ಬಾಬು ಜೀವ ಕಳೆಯುವನ್ನ ಬೇಜಾರದ ಸಂಗತಿ ನಡೆತದಲ್ಲ ಜೆಸಿಬಿಡು ಮಣ್ಣು ದಿಪ್ಪುನ ಕಾರ್ಯಾಚರಣೆ ನಡಪಾಂಡಲ ಇರ್ವೇರೆಲ್ಲ ಬಚಾವ್ ಮಲ್ಪರೆ ಸಾಧ್ಯ ಆತಜಿಂದು ವರದಿಯಾತನ ಗುವೆಲ್ದ ಕೆಲಸ ನಡತೊಂದಿತ್ತಿನ ಪೊರ್ತುಡು ಇರುವೇರು ಕಾರ್ಮಿಕರು ಮಣ್ಣು ತಡಿಟ್ಟು ತಿಕ್ಕಾಲ್ದು ಬೂರ್ನ ಸಂಗತಿ ಪುತ್ತೂರ್ದ ಆರ್ಲಪದವುಡು ನಡತದುಂಡು ರವಿ ಬೊಕ್ಕ ಬಾಬು ಮಣ್ಣು ದಡಿಟ್ಟು ಸೇರ್ನ ಇರುವೆರು ಬೆನ್ಪುನಕುಲಾದುಲ್ಲೆರು ಇರುವೆರ್ಲಾ ಪುತ್ತೂರು ಪಾರ್ಕಳದಕ್ಕುಲು ಜೆಸಿಬಿಡು ಮಣ್ಣು ದೆಪ್ಪುನ ಕಾರ್ಯಾಚರಣೆ ತುರ್ತುಡ ನಡಪಾದು ಮಣ್ಣು ದೈದರು ಆಂಡ ರವಿ ಬೊಕ್ಕ ಬಾಬು ಇರುವೆರೆನ್ಲ ಬಚಾವ್ ಮಲ್ಪೆರ ಸಾಧ್ಯ ಆತಿಜಿ ಇರುವೆರ್ಲಾ ಜೀವ ಕಳುವಂದೆರು
ಮಣ್ಣು ದೆತ್ತೊಂದು ಪುನಗ ಇರುವೆರ್ಲ ಬದುಕುದುಪ್ಪೆರು ಪಂದು ಮಾತೆರ್ಲ ಎನ್ನದಿತ್ತೆರು ಅಂಡ ಮಣ್ಣದಡಿ ಸೇರ್ದು ಜಿಂಜ ಪೊರ್ತು ಆಯ್ನಿಡ್ದಾವರ ದಮ್ಮು ಕಟ್ಟದು ತೀರ್ದಿರು ಪಂದು ವರದಿ ಆತಂಡು. ನೆರಿಯ ಗ್ರಾಮ ಕೋಲೋಡಿದ ಜವಂದಿ ತೇಜಸ್ವಿನಿ ಪನ್ಪುನಾರು ಒಂಜು ವಾರದಿಂಚ ತೋಜಂದೆ ಆದಿತ್ತದು ಧರ್ಮಸ್ಥಳದ ಪೊಲೀಸ್ ಸ್ಟೇಷನ್ ದೂರು ಕೊರ್ದಿತ್ತರ ಬುಧಾರಾರೆನ ಪುಣ ಇಲ್ಲ ಕೈತಲ್ದ ಕಾಡಿಡು ತಿಕ್ಕದ ಜೀವದೆ ತೊಂದರೆಂದು ಊರ್ದಕ್ಲೆಗ್ ಸಂಶಯ ಉಂಡಾತಂಡ. ಬರವು ಬೊಕ್ಕ ಸಂಸ್ಕಾರ ಒಂಜಿ ಪಾವಳಿದ ರಡ್ಡು ಮೋನೆದಂಚ ಉಂಡು ಕೇರಳ ವರ್ಕಳದ ಶಿವಗಿರಿ ಮಠದ ಶ್ರೀ ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಪಂತೆರ ಯುವ ವಾಹಿನಿ ಪಣಂಬೂರು ಕುಳಾಯಿ ಘಟಕದ ಸಂಸ್ಕಾರ ಪಾಠ 2021 ಸಾಲದ ವಿದ್ಯಾನಿಧಿ ಪಟ್ಟುನ ಕಾರ್ಯಕ್ರಮ 6 ಆಶೀರ್ವಚನ ಕೊರಿಯರ ಯುವ ವಾಹಿನಿ ಪಣಂಬೂರು ಕುಳಾಯಿ ಘಟಕೂಡ್ದು ಬರವುದ ಒಟ್ಟುಗೂ ಸಂಸ್ಕಾರ ಪಾಠ ಒಕ್ಕ 2021 ಸಾಲದ ವಿದ್ಯಾನಿಧಿ ಪಟ್ಟುನ ಕಾರ್ಯಕ್ರಮ ಐತಾರ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘ ಸಭಾಂಗಣ நடத்தண்ட ಸಂಘದ ಗುರುಕಾರ್ಯರು ಪ್ರಭಾಕರ ಕುಳಾಯಿ ತುಡರು ಪೊತ್ತಾದು ಕಾರ್ಯಕ್ರಮ ಉದಿಪನ ಮಲ್ತೆರು ಯುವ ವಾಹಿನಿ ಕಾರ್ಲಾ ಘಟಕದ ತಾಪ ಗುರುಕಾರ್ಯರು ಬೊಕ್ಕ ಜೆಸಿಐ ರಾಷ್ಟ್ರೀಯ ತರಬೇತಿದಾರರು ಸುಧಾಕರ ಕಾರ್ಕಳ ಬರವದ ಒಟ್ಟುಗೂ ಸಂಸ್ಕಾರದ ಪಾಠ ಪನ್ಪುನ ತರಬೇತಿ ಶಿಬಿರನು ಜೋಕ್ಲೆಗ್ ಅರ್ಥ ಆಪುನಂಚ ನಡಪಾದು ಕೊರಿಯರು. ಸಕ್ಸಸ್ ಯಾರು ಆಗ್ತಾರೆ ಈ ಲೈಫಲ್ಲಿ ಸಕ್ಸಸ್ ಯಾರು ಆಗ್ತಾರ ಅವರ್ ನೆವರ್ ಆ್ಯಂಡ್ ಎವರ್ ಕಂಪೇರ್ ಮಾಡಿಲ್ಲ ಮೈ ಡಿಯರ್ ಫ್ರೆಂಡ್ಸ್. ಅವ್ರು ಕಂಪೇರ್ ಮಾಡಿದ್ದಾರೆ ಯಾರ ಜೊತೆ? ಅವರ ಜೊತೆ. ನಮ್ಮ ಕೆಲಸದ ಬಗ್ಗೆ ನಾವು ಕಂಪೇರ್ ಮಾಡುವ, ಅದು ಬಿಟ್ಟು ಮುಂದೆ ನಾವು ಹೋಗೋದು ಬೇಡ. ಇನ್ನೊಂದು ಬಹಳ ಅದ್ಭುತ ಆಗಿರ್ತಕ್ಕಂಥದ್ದು, ಲರ್ನ್ ಟು ಸೇ ನೋ. ಯುವವಾಹಿನಿ ಕೇಂದ್ರ ಸಮಿತಿದ ಗುರುಕಾರ್ಯರು ಡಾಕ್ಟರ್ ರಾಜಾರಾಮ್ ಕೆಬಿ ತರಬೇತಿ ಶಿಬಿರನು ದುಂಬರಿತೆರು. ಮನೆಯಲ್ಲಿ ಸಾಕಷ್ಟು ಆಳು ಕಾಳುಗಳು ಇದ್ದು ಕೆಲಸದವರು ಇದ್ದರೂ ತಂದೆ ನಮ್ಮನ್ನು ಸುಮ್ಮನೆ ಕೂರ್ಲಿಕ್ಕೆ ಬಿಡ್ತಿರ್ಲಿಲ್ಲ. ತಂದೆ ನಮ್ಮನ್ನು ಹೊಲದಲ್ಲಿ ಕೆಲಸ ಮಾಡಲಿಕ್ಕೆ ಬಿಡ್ತಿದ್ರು, ಗದ್ದೆ ಉಳ್ಳಿಕ್ಕೆ ಕೊಂಡೋಗ್ತಿದ್ರು, ಗೊಬ್ಬರ ಹೊರಿಸ್ತಿದ್ರು, ನೇಜಿ ನೆಡುವಾಗ ಅಲ್ಲಿ ಕೆಲಸ ಮಾಡ್ತಿದ್ರು. ನಮ್ಮ ಬೆಟ್ಟು ಗದ್ದೆಯ ತಲೆಯ ಒಂದು ಅಖೇರಿಯ ಒಂದು ಗದ್ದೆಗೆ ಹೋಗಬೇಕಾದ್ರೆ 1 ಕಿಲೋಮೀಟರ್ ಆಗ್ಬೋದು. ಅಲ್ಲಿಗೆ ಒಂದು ಬುಟ್ಟಿ ಗೊಬ್ಬರ ಕೊಂಡೋಗಿ ಅಲ್ಲಿ ಹಾಕುವಾಗ ಹಗಲಿನ ಹೊತ್ತಲ್ಲಿ ನಾವು ನಕ್ಷತ್ರ ಕಾಣುವಾಗಿದ್ದು ಅಷ್ಟು ಆಯಾಸ ಆಗ್ತಿತ್ತು. ಇದೇನು ಸಂದೇಶ ಅಂದರೆ, ಶ್ರಮಿಕ ಜೀವಿಗಳ ಕಷ್ಟ ನಿಮಗೆ ಗೊತ್ತಾಗಬೇಕು. ನಾವು ಕೊಂಡೋಗ್ತೇವೆ ಒಂದೇ ಬುಟ್ಟಿ ಅಥವಾ ಒಮ್ಮೆ ಹೋಗಿ ಬರ್ತಿದ್ದೆ ಅಷ್ಟೇ. ಆದರೆ ನಮಗೆ ಆ ಶಿಕ್ಷಣವನ್ನು ಮನೆಯಲ್ಲಿ ತಂದೆ ಕೊಟ್ಟಿದ್ರು. ಆ ದೃಷ್ಟಿಯಲ್ಲಿ ಕೃಷಿಯಲ್ಲಿ ನಾವು ಖುಷಿಯನ್ನು ಪಡೆದವರು. ಸೊನ್ಪರ್ಲ ಹೆಚ್ಚ ಜನ ಶಿಬಿರೋಡು ಪಾಲ್ತೆತುಂಡೆರು. ಮಧ್ಯಾಹ್ನ ಲೇಸಡು ಕೇರಳ ವರ್ಕಳ ಶಿವಗಿರಿ ಮಠೋತ ಶ್ರೀ ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಬರವು ಬೊಕ್ಕ ಸಂಸ್ಕಾರ ಒಂಜಿ ಪಾವುಲಿತ ರಟ್ಟು ಮೋನೆದಂಚ ಉಂಡೊಂದು ಪಂಡೆರು. ಇನಿ ಹೆಚ್ಚಿನ ಜೋಕುಲು ಐಕ್ ಬಲಿಯ ಒಂದುಲ್ಲೇರು ನಮ್ಮ ಯುವಕಿಯರು ಯುವತಿಯರನಕಲು ಅವೇ ನಮ್ಮ ಸರಿಯಾದ ಸುರುಟು ಐಕ್ಲ ಬೋಡ್ತಿನ ಶಿಕ್ಷಣ ಕೊರೋಡು ನಮ್ಮ ಇಂಚಿನೊಂದೆಟ್ಟು ಸಂಸ್ಥೆಡು ಒಡ್ಚಾಂದಿನ ಮಾದಕ ದ್ರವ್ಯನ್ ಪೂರ ಗೆತ್ತೊಂದಿನಿ ಬುದ್ಧಿನ ಅಲವಂತೊಂದುಲ್ಲೇರು ಕಲ್ತನ್ನೇ ಒಂದು ಆತಿ ಬುದ್ಧಿಲ ಬೋಡೈ ಬುದ್ಧಿ ಬರೋಣನಲ್ಲಿ ಇಂಚಿನ ಎಡ್ಡೆಡ್ಡೆ ಕೂಟ ನಮ್ಮ ಕಾರ್ಯಕ್ರಮ ಯೋಜನೆ ಮಲ್ಪೋಡು ಅಯೋಜನೆ ಮಲ್ತಂದ ನಂಗೆ ಬೋಡ್ತಿನ ಶಿಕ್ಷಣ ತಿಕ್ಕೊಂಡು ನಮ್ಮ ಒಂಜಿ ಯುವ ವಾಹಿನಿ ಒಂಜಿ ಸಂಘಟನೆ ಒಂಜಿ ಫ್ಯಾಮಿಲಿ ನಮ್ಮ ಗ್ರೂಪ್ ಇತ್ತಿ ಲೆಕ್ಕನೆ ಖಾಲಿ ಸ್ನೇಹ ಸಮ್ಮೇಳನ ವನಸ್ಸು ಬಜ್ಜೇರಿ ವನಸ್ಸು ಇತ್ತಂಡು ಯಾವಂದು ಇಂಚಿನ ಶಿಕ್ಷಣ ನಂಗೆ ಮುಖ್ಯ. ವಿದ್ಯಾನಿಧಿ ಸಮಿತಿ ಕಲ್ಪಾಯರೆ ದತ್ತದ ತೊಣ್ಣ 5 ಜೋಕ್ಲೆಗ್ ಬೊಕ್ಕ ಆಜಿ ಜೋಕುಲು ಸೇರ್ದು ಒಟ್ಟು 11 ಜೋಕ್ಲೆಗ್ ಪಣವು ಸಾಯ ಪಟ್ಟೆರು. ನಾರಾಯಣಗುರು ಸಮಾಜ ಸೇವಾ ಸಂಘದ ಮೂಜಿ ಗುರುಕಾರ್ಯರು ಇತ್ತೆ ಲಕ್ಷ್ಮೀ ಸೌಹಾರ್ದ ಕ್ರೆಡಿಟ್ ಕೋಆಪರೇಟಿವ್ ಬ್ಯಾಂಕ್ ನಿರ್ದೇಶಕರಾಯಿನ ಎಂಟಿ ಸಾಲಿಯನರಿಗೂ ತಮ್ಮುನದ ಮರ್ಯಾದೆ ಮಲ್ತೇರು. ಸ್ವಲ್ಪ ಶೇಕಡೋರ್ದಲ ಹೆಚ್ಚ ಮಾರ್ಕದೆತ್ತನ ಎಸ್ಎಲ್ಸಿ ಬೊಕ್ಕ ಪಿಯೋಸಿದ ಒಟ್ಟು ಆಜು ಜೋಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಸಂದಾಯಿತ ಮಲ್ತೇರು. ಪ್ರಜಾಪ್ರಭುತ್ವ ದಿನಾಚರಣೆದಾನಿ ಡಿಲ್ಲಿಡ್ ನಡತನ ಕಾರ್ಯಕ್ರಮಟ್ಟು ಪಾಲ್ತಿತ್ತುನ್ನ ರಶ್ಮಿಜೆ ಅಂಚನ್ ಬೊಕ್ಕ ಕುಡ್ಲಡ್ ಬಿಎ ಕಲ್ತದ ಸ್ವೀಡನ್ ವಿಶ್ವವಿದ್ಯಾನಿಲಯಡು ಬಿಎಂಎಸ್ ಸ್ನಾತಕೋತ್ತರ ಪದವಿ ದೆತ್ತೊಂದು ಊರುಕು ಬತ್ತಿನ ಪ್ರತಿ ಕುಳ್ಳಾಲಗು ಮೆಚ್ಚುಗೆ ಸಂದಾಯಿತ ಮಲ್ತೇರು. ಯುವ ವಾಹಿನಿ ಕುಳಾಯಿ ಪಣಂಬೂರು ಘಟಕದ ಗುರುಕಾರ್ಯರು ಹರೀಶ್ ಪೂಜಾರಿ ಗುರುಕಾರ್ಮೆ ವಹಿಸಾದಿದ್ದರು. ವಿದ್ಯಾನಿಧಿ ಸಂಚಾಲಕರು ಸುರೇಶ್ ಪೂಜಾರಿ, ವಿದ್ಯಾನಿಧಿ ನಿರ್ದೇಶಕರು ಲೋಕೇಶ್ ಎಲ್ ಅಮೀನ್, ಕಾರ್ಯಾಂತಿರು ಶ್ರೀಮತಿ ಮನೀಶ್ ರೂಪೇಶ್ ಪಾಲ್ತಿತ್ತೊಂಡೆರು.
ಮಾಜಿ ಗುರುಕಾರ್ಯರು ಕೇಂದ್ರ ಸಮಿತಿದ ನಿರ್ದೇಶಕರು ಸಂಜೀವ ಸುವರ್ಣ ಬೊಕ್ಕ ಕುಮಾರಿ ಅಕ್ಷಿತಾ ಸಭೆ ಸುಧಾರಿಕೆ ಮಲ್ತೆರು. ಉಳ್ಳಾಲ ಕ್ಷೇತ್ರದ ನರಿಂಗಾಣ ಪಂಚಾಯತ್ ಸುತ್ತದ ಜಲ್ಲಿ ಕ್ರಾಸ್ ಪನ್ಪುನವಲು ಅಬ್ಬಾಸ್ ಪನ್ಪುನರ್ನ ಇಲ್ಲಲ್ದ ರಡ್ಡು ಕಾರುಗು ಬೊಕ್ಕ ಕಂಡಿಲೆಗು ಕಲ್ಲು ದಕ್ಕದು ನಷ್ಟ ಉಂಡು ಮಲ್ತಿನ ಸಂಗತಿ ಗುರುವಾರ ಪುಲ್ಯಕಾಂಡೆ ನಡೆತದ. ಹಿರಿಯ ಪೊಲೀಸ್ ಅಧಿಕಾರಿಗಳು ಜಾಗೆಗೂ ಭೇಟಿ ಕೊಡ್ತಾರೆ. ಕೊಣಾಜೆ ಪೊಲೀಸರು ತನಿಖೆ ನಡಪಾದೆರ. ಸಮಾಜಕ್ಕೂ ಇರೋಧ ಬೊರ್ಚಾಂದಿನ ಸಂಗತಿಲು ಅವಳು ಮೂಲೊಂದು ನಡ್ತೊಂದುಪ್ಪಿನ ವರದಿ ಆವೊಂದೇ ಉಂಡು. ಉಳ್ಳಾಲ ಕ್ಷೇತ್ರಡು ಒಂದು ಹೆಚ್ಚೊಂದಿತ್ತದು ಕೊಡೊಂಜಿ ಸಂಗತಿ ನಡತದಂಡ. ಇಲ್ಲಲ್ದ ಜಾಲಡು ಉಂತಾದನ ರಟ್ಟು ಕಾರ ಸೇರ್ದು ಇಲ್ಲಲ್ದ ಕಂಡಿಲೆಗ್ ಕಲ್ಲು ದಕ್ಕದು ನಷ್ಟ ಉಂಡು ಮಲ್ತಿನ ಸಂಗತಿ ನಡತದಂಡ. ನರಿಂಗಾಣ ಪಂಚಾಯತ್ ಸುತ್ತದ ಜಲ್ಲಿ ಕ್ರಾಸ್ ಪನ್ಪುನ ಜಾಗೆಡು ಗುರುವಾರ ಪುಲ್ಯಕಾಂಡೆ ಅಬ್ಬಾಸ್ ಪನ್ಪುನರ್ನ ಇಲ್ಲಡು ಸುಮಾರು 3 ಗಂಟೆಗೂ ಜಾಲಡು ಸೊರಕೆಂದು ಇಲ್ಲದಕ್ಕಲು ಪಿದೈ ಬನ್ನಗ ಈ ಸಂಗತಿ ಆದುಪೋತುಂಡು. ಜಾಲಡು ಉಂತಾದನ ಓಮಿನಿ ಕಾರ್ ಬೊಕ್ಕ ಕ್ವಾಲಿಸ್ ಗಾಡಿದ ಕನ್ನಡಿ ಪೂರ ಪೊಡಿ ಮಲ್ತದಿರು ಇಲ್ಲಲ್ದ ಕಂಡಿದ ಕನ್ನಡಿಲ ಪುಡತ್ತು ಪಾಡ್ದಿರು. ರೇಷನ್ ಅಂಗಡಿದಾರು ಆದುಪುನ ಅಬ್ಬಾಸೆರಿಗು ಏರಿನ ಬಿತ್ತಲ ಕೋಪ ಇಜ್ಜಾಂಡ್. ಈ ಸಂಗತಿಗೆ ಕಾರಣಲ ತೆರೆದು ಬೈದಜಿ ಜಾಗೆಗ್ ಹಿರಿಯ ಪೊಲೀಸ್ ಅಧಿಕಾರಿಲು ಭೇಟಿ ಕೊಡ್ದು ಸಂಗತಿ ಪಿಂದೊಂದಿರು. ಕೊಣಾಜೆ ಪೊಲೀಸರು ಕೇಸ್ ತೆತ್ತೊಂದು ತನಿಖೆ ಸಾಗದುಂಡ. ಟಿವಿ ಮೊಬೈಲ್ ಅವೆಟೆ ಸೇರ್ದುಪ್ಪುನ ಜೋಕ್ಲೆಗ್ ಸಂಸ್ಕೃತಿ ಸಂಸ್ಕಾರ ಉಪ್ಪುನಂಚ ಮಾಣಿಲ ಕ್ಷೇತ್ರಡು ಮಲ್ತದುಪ್ಪುನವು ಮಲ್ಲ ಸಾಧನೆಯಿಂದ ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಅಸ್ರಣ್ಯರು ಪಂತೆರ. ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ಕ್ಷೇತ್ರಡು ವಿಟಾಬಾರುಕ್ಬಾಯಿ ನಾಗದೇವಿಯರ್ನ ಪ್ರತಿಷ್ಠೆದ ವರ್ಧಂತೋತ್ಸವಡು ಸುರೂತ ದಿನ ನಡಪಾಯಿನ ಧಾರ್ಮಿಕ ಸಭೆಟ್ ಆರ್ ಆಶೀರ್ವಚನ ಕೊರಿಯರ. ಮಾಣಿಲ ಶ್ರೀಧಾಮದ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರಡು ಶ್ರೀ ಮಹಾಲಕ್ಷ್ಮಿ ವಿಠೋಬರುಕುಮಾಯಿ ನಾಗದೇವಿರ್ನ ಪ್ರತಿಷ್ಠೆದ ವರ್ಧಂತ್ಯುತ್ಸವ 2 ದಿನ ನಡೆದುಂಡು. ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಆಸ್ರಣೇರ್ನ ದುಂಬಾಳ್ತೆಡು ನಡಪಾಯಿನ ಉಚ್ಚೆಯಡು ಸುರುತ ದಿನ ಗಣೆಯಾಗ ದುರ್ಗಾ ಹೋಮ, ನವಕ ಕಲಶಾಧಿವಾಸ ಹೋಮ, ಮಹಾಪೂಜೆ ಇಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡೆದುಂಡು. ಕಟೀಲು ಶ್ರೀ ಅನಂತ ಪದ್ಮನಾಭ ಅಸ್ರಣೇರು, ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಅಸ್ರಣ್ಣ ಬೊಕ್ಕ ಮಾಣಿಲ ಶ್ರೀಧಾಮದ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿಯರು ಇದ್ದದು ಧಾರ್ಮಿಕ ಸಭೆ ಉದಿಪನಾಂಡ್. ಅನಂತ ಪದ್ಮನಾಭ ಅಸ್ರಣೇರು ಆಶೀರ್ವಚನ ಕೊರ್ದು ಕಲ್ಜಿಗುಡು ಭಜನಾ ಸಂಕೀರ್ತನೆರ್ದು ಭಗವಂತನು ತೂವಲಿ ದಾಸರ್ ಮಾತಾ ಒಟ್ಟು ಸೇರ್ದು ಮಲ್ಲ ಪುದರ್ ಪಡೆಯಿನ ಪಂಡರಾಪುರದ ಶ್ರೀ ವಿಠೋಬ ದೇವರೇನು ಪ್ರತಿಷ್ಠೆ ಮಲ್ತದು ಮುಲ್ಪ ಆರಾಧನೆ ಮತ್ತೊಂದುಲ್ಲೆರು ಒಂದು ಪೆರ್ಮಿದ ಈಸೆಯ ಪಂದು ಪಂಡಿರು. ಕೃತಯುಗದಲ್ಲಿ ತಪಸ್ಸಿನ ಮುಖಾಂತರ, ತ್ರೇತಾಯುಗದಲ್ಲಿ ಯಜ್ಞದ ಮುಖಾಂತರ, ದ್ವಾಪರ ಯುಗದಲ್ಲಿ ವ್ರತದ ಮುಖಾಂತರ, ಕಲಿಯುಗದಲ್ಲಿ ಸಂಕೀರ್ತನೆಯ ಮುಖಾಂತರ, ಕಲವು ಸಂಕೀರ್ತ್ಯ ಕೇಶವ ಅಂತ. ಹಾಗೆ ಇಲ್ಲಿ ಭಜನೆಗೆ ಬಹಳ ವೈಶಿಷ್ಟ್ಯ ಇದೆ.
ಅಸಹ ಭಜನೆಯ ದೊಡ್ಡ ದೇವರು ಯಾರೋ ಕೇಳಿದರೆ ಎಷ್ಟೆಷ್ಟೋ ಭಜನೆಯ ದಾಸರುಗಳು ಎಲ್ಲ ಮೆರೆದಂತಹ ಕ್ಷೇತ್ರ ಪಂಡರಾಪುರ. ಆ ಪಂಡರಾಪುರದ ವಿಠೋಬ ರುಕುಮಾಯಿನಲ್ಲಿ ಪ್ರತಿಷ್ಠಾಪನೆ ಮಾಡಿ ದೊಡ್ಡ ಹೆಗ್ಗಳಿಕೆ ಪಾತ್ರರಾಗಿದ್ದಾರೆ ಸ್ವಾಮಿಗಳು. ಕಮಲಾದೇವಿ ಪ್ರಸಾದ ಅಸ್ರಣ್ಯರು ಆಶೀರ್ವಚನ ಕೊರ್ದು ಮುಲ್ಪ ನಡಪನವು ಮಹಾನ್ ಕಾರ್ಯ ಜೋಕುಲು ಟಿವಿ ಮೊಬೈಲ್ ಪಂದು ಅವೆಟ್ಟೆ ಮುರ್ಕುದುಪ್ಪುನೇನು ಕಮ್ಮಿ ಮಲ್ತದು ಅಕ್ಲಿಗ್ ಸಂಸ್ಕಾರ ಸಂಸ್ಕೃತಿ ಉಪ್ಪುನಂಚ ಮಲ್ಪುನವು ಮಲ್ಲ ಸಾಧನೆ ಪಂದು ಪಂಡಿರು. ಮಾಣಿಲ ಸ್ವಾಮಿಗಳು ಅದೇ ರೀತಿಯಾದಂತಹ ಸಾಧನೆಯನ್ನು ಮಾಡಿದ್ದಾರೆ. ಒಳಗೇ ಇದ್ದಂದರೆ ಈಗಿನ ಮಕ್ಕಳಿಗಂತೂ ಇಂತಹ ಸ್ವಾಮಿಗಳು ಯಾವತ್ತೂ ಬೇಕಂದರೆ ಅವರು ಯಾವತ್ತು ಟಿ ವಿ ಮೊಬೈಲ್ ಮೊದಲನೇ ನೋಡ್ತಾ ಇರ್ತಾರೆ. ಅಂಥವರನ್ನು ಹೊರತಂದು ಅವರಿಗೆ ಸಂಸ್ಕಾರವನ್ನು ಕೊಟ್ಟು ಅವರನ್ನು ಶ್ರೇಷ್ಠವಾದಂತಹ ವ್ಯಕ್ತಿಗಳನ್ನು ಸಮಾಜಕ್ಕೆ ಕೊಟ್ಟರೆ ಅದು ದೊಡ್ಡ ಸಾಧನೆ. ಅದನ್ನು ಸ್ವಾಮೀಜಿಗಳು ತಮ್ಮ ಇದರಲ್ಲಿ ಸಾಧಿಸಿಕೊಟ್ಟು ಇವತ್ತಿಗೂ ಕೂಡ ಅದೇ ಸಂಕಲ್ಪದಿಂದ ಆಸ್ತಿಕ ನಾಸ್ತಿಕ ಭಾವನೆಯನ್ನು ಬಿಟ್ಟು ಆಸ್ತಿಕ ಭಾವನೆಯಲ್ಲಿ ತರುವಲ್ಲಿ ಬಹಳವಾದಂತಹ ಸಾಧನೆಯನ್ನು ಮಾಡಿದ್ದಾರೆ. ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು ಆಶೀರ್ವಚನ ಕೊರ್ದು ನಮ್ಮ ಆತ್ಮ ಅಮೃತ ತತ್ವದಂಚಿ ಸಾಗುಡು ಬದುಕನಾತು ಪೊರ್ತು ಮೇಲ್ಮೇಗು ಸಂದೋಡು ಅವೆರ್ದು ಗ್ರಾಮ ರಾಜ್ಯ ದೇಶ ಮಿತ್ತ ಮಟ್ಟಗೂ ಬೊಳೆಯುಡು ಪಂದು ಪಂಡೆರು. ಹುಟ್ಟುವ ಕ್ಷಣದ ಒಂದು ಸಮಯ ಮತ್ತು ನಮ್ಮ ಆತ್ಮ ಪರಂಧಾಮಕ್ಕೆ ಸೇರುವಂಥ ಸಮಯ, ಆ ಎರಡು ಸಮಯ ಅಮೃತತ್ವದ ಸಮಯ ಆಗಿರಬೇಕು. ಈ ಎರಡೂ ಸಮಯ ಅಮೃತತ್ವದ ಸಮಯ ಆಗಬೇಕು ಅಂತಿದ್ರೆ ಮಧ್ಯದಲ್ಲಿ ಸಿಗುವಂಥ ಜೀವನದ ಸಮಯ, ನಾವು ಜೀವನ ಮಾಡತಕ್ಕಂಥ ಸಮಯ, ಅದು ನಮ್ಮೆಲ್ಲರ ಉನ್ನತಿಯ ಜೊತೆಗೆ ಈ ದೇಶ, ಸಮಾಜ, ರಾಷ್ಟ್ರ, ಗ್ರಾಮ, ಹಳ್ಳಿ ಬೆಳಗಲಿಕ್ಕೆ ಇದು ಶಕ್ತಿಯಾಗಬೇಕು. ಆ ಶಕ್ತಿಯನ್ನು ಪ್ರತಿಯೊಬ್ಬರು ಅಂತರ್ಗತ ಮಾಡಿಕೊಂಡು ದೈವಿಕವಾಗಿರತಕ್ಕಂಥ ಹಿನ್ನೆಲೆಯಲ್ಲಿ ಪಂಚಭೂತದಿಂದ ನಿರ್ಮಾಣ ಆದಂಥ ಈ ದೇಹ ಪಂಚತತ್ವದೊಂದಿಗೆ ಪಂಚಕರ್ಮದ ಈ ಒಂದು ಪ್ರತಿಯೊಂದು ಆತ್ಮತತ್ವವನ್ನು ಅವಲೋಕನ ಮಾಡತಕ್ಕಂಥ ಧೀಮಂತಿಕೆಯನ್ನು ಆ ಮಾತಾ ಎಲ್ಲರಿಗೂ ಕಣಿಸಲಿ ಅಂತ ಪ್ರಾರ್ಥಿಸಿಕೊಂಡು ಬೇತೆ ಬೇತೆ ಕ್ಷೇತ್ರ ವಲಯದ ಬತ್ತಿನ ಬಿನ್ನೇರು ಧಾರ್ಮಿಕ ಸಭೆಟ್ಟು ಪಾಲ್ದೆತ್ತೊಂಡೇರು. ಶ್ರೀ ದುರ್ಗಾ ನಮಸ್ಕಾರ ಪೂಜೆ, ಆಶ್ಲೇಷ ಬಲಿ, ಮಾ ಪೂಜೆ ಅಟ್ಟಣೆ ಆದಿತ್ತಂಡು. ಊರ ಪರವೂರ ಭಕ್ತರು ಪಾಲ್ದೆತ್ತೊಂದು ದೇವಿರ್ನ ಇಂಬು ನಟೊಂಡೇರು. ಬಂಟ್ವಾಳ ತಾಲೂಕು ಮಾಣಿಲ ಗ್ರಾಮದ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಆಂಜನೇಯ ದೇವಸ್ಥಾನಡು ಶ್ರೀದೇವಿನ 54ನೇ ವರ್ಷದ ಜಾತ್ರೆ ಧರ್ಮದ ಶ್ರೀಕೃಷ್ಣ ಗುರೂಜಿ ಮಾರ್ಗದರ್ಶನಡು ನಡತಂಡ. 2 ದಿನದ ಜಾತ್ರೆಡು ಸೊಲಬಾರ ಸೇವೆ, ಬಲಿ ಉಚ್ಚಯ, ದೀಪಾರಾಧನೆ, ನಲಿಕೆ, ಭಜನೆ, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಇತ್ತಂಡ. ಮದ್ಮೆದ ಭಾಗ್ಯ ಬೊಕ್ಕ ಸಂತಾನದ ಭಾಗ್ಯ ಒದಗಾದು ಭಕ್ತರ ನಟ್ಟೊಣ್ಣೆನು ಕೈ ಸೇರಾದು ಕುರ್ಪುನ ಕಾರ್ಣಿಕುದ ಕ್ಷೇತ್ರಾಂದು ಬಂಟ್ವಾಳ ತಾಲೂಕು ಮಾಣಿಲ ಗ್ರಾಮದ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬಾ ಆಂಜನೇಯ ದೇವಸ್ಥಾನ ಪುದರು ಪಡೆತ್ತಂಡ. ದೇವಸ್ಥಾನಡು ಶ್ರೀದೇವಿನ 54ನೇ ವರ್ಷದ ಜಾತ್ರೆ ಧರ್ಮದ ಶ್ರೀಕೃಷ್ಣ ಗುರೂಜಿಯರ್ನ ಮಾರ್ಗದರ್ಶನಡು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ಒಟ್ಟುಗೂ ನಡತಂಡ. 2ನೇ ದಿನದ ಜಾತ್ರೆಡು 2ನೇ ದಿನ ಕಾಂಡೆ ಸೊಲಬಾರ ಸೇವೆ, ಶ್ರೀದೇವಿ ಭಜನಾ ಮಂಡಳಿ ಬೊಕ್ಕ ಕುಣಿತ ಭಜನಾ ತಂಡ ಮುಡಿಪು ಮುಕ್ಲಿಡ್ದು ನಲಿಕೆ ಭಜನೆ, ಮಧ್ಯಾಹ್ನ ಶ್ರೀದೇವಿನ ಬಲಿ ಉಚ್ಚಯ, ಪಲ್ಲಕ್ಕಿ ಉಚ್ಚಯ, ಅಂಚನೆ ಅಲಂಕಾರ ಸೇವೆ, 5 ಬೊಕ್ಕ ಭಜನೆ, ದೀಪಾರಾಧನೆ, ಆಂಜನೇಯ ಸ್ವಾಮಿನ ಮಾ ಪೂಜೆ ನಡಪಾಯರು. ರಾತ್ರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಅಟ್ಟಣೆ ಆದಿತ್ತಂಡು. ಶ್ರೀ ಕ್ಷೇತ್ರಗೂ ಪಿರಾಕದ ಇತಿಹಾಸ ಇತ್ತದು. ಭದ್ರ ಕಾಳಿಕಾಂಬ ದೇವಿ ಬೊಕ್ಕ ಆಂಜನೇಯ ಸ್ವಾಮಿ ನಿಲುವಂತುದೆರ. ಕ್ಷೇತ್ರಡು ಸುಲಭಾರ ಇಸೇಸ ಸೇವೆ ಆದುಂಡು ಒಂದು ಭಕ್ತರನ ಮಲ್ಲ ಪರಕ್ಕೆ. ಮದ್ಮೆ ಆವಂದಿನಕಲು, ಜೋಕುಲು ಆವಂದಿನಕಲು, ಚರ್ಮದ ಸೀಕದಕಲು, ಇಂಚಿನೆ ಬೇತೆ ಬೇತೆ ಸಿಕ್ಲೆಡು ನರಳು ನಕಲು ಈ ಕ್ಷೇತ್ರಕ್ಕೂ ಪೋದು ಪರಕ್ಕೆ ಸಂದಾಯಿತ ಮಲ್ಪುವೆರು.
ತೊಳಬಾರ ಸೇವೆ ಅಂದರೆ ಉದ್ದೇಶ ಏನಂದರೆ ವಿಶೇಷವಾಗಿ ಸಂತಾನಕ್ಕೆ ಮತ್ತು ಲಗ್ನಕ್ಕೆ ಆಗದಿದ್ದ ಸಂದರ್ಭದಲ್ಲಿ ಯಾವುದು ಔಷಧಿ ಮಾಡಿದರೂ ಸಂತಾನ ಆಗದೆ, ಅದೇ ರೀತಿ ಲಗ್ನ ಎಷ್ಟು ನೋಡಿದರೂ ಅದು ಆಗದಿದ್ದಲ್ಲಿ ತಾಯಿ ಸನ್ನಿಧಿಯಲ್ಲಿ ಬಂದು ನಡೆಯಲಿ ಪ್ರಾರ್ಥನೆ ಮಾಡಿ ತೊಲೆಬಾರ ಪ್ರಾರ್ಥನೆ ಮಾಡಿಕೊಂಡು ಬಂದಲ್ಲಿ ವರ್ಷದಿಂದ 1 ವರ್ಷದ ಒಳಗಡೆ ಅದು ಆಗುವಂಥ ಪದ್ಧತಿ ಇವತ್ತು ತುಂಬ ತೊಲೆಬಾರ ನಡೆದೋಯಿತು. ಅದೇ ರೀತಿ ವಿಶೇಷವಾಗಿ ರೋಗಗಳು ಬಂದ ಭಯಾನಕ ರೋಗಗಳು ಬಂದ ಉದ್ದೇಶಕ್ಕೆ ತಾಯಿಯ ನಡೆಯಲ್ಲಿ ಇದ್ದುಕೊಂಡು ಪ್ರಾರ್ಥನೆ ಮಾಡಿಕೊಂಡು ಪ್ರಸವ ಸ್ವೀಕಾರ ಮಾಡಿಕೊಂಡಲ್ಲಿ ಅದು 1 ವರ್ಷದೊಳಗೆ ಅದು ಸಂಪೂರ್ಣವಾಗಿ ಪರಿಹಾರ ಆಗುವಂಥ ಯೋಗವಾಗುವಂಥ ತಾಯಿ ಅನುಗ್ರಹಿಸಿ ತುಂಬ ಭಕ್ತಾದಿಗಳು ತೊಲೆಬಾರ ಮಾಡ್ತಿದ್ದಾರೆ. ತುಳು ಸಿನಿಮಾ ಅಭಿಮಾನಿಲಿನ ಪೆರ್ಮೆದ ಹೊಸ ತುಳು ಸಿನಿಮಾ ಪ್ರದರ್ಶನಗೂ ನಮ್ಮ ಕುಡ್ಲ ಟಾಕೀಸ್ ಭಾರಿ ಅಟ್ಟಣೆ ಮಲ್ತೊಂದುಂಡು. ಮಾರ್ಚ್ 7 ಐತಾರ ನಮ್ಮ ಕುಡ್ಲ ಟಾಕೀಸ್ ಶುರು ಆವೊಂದುಂಡು. ಇಲ್ಲಡೆ ಕುಲ್ಲುದು ಐತಾರ ತುಳು ಸಿನಿಮಾ ತುಪ್ಪನ ಭಾಗ್ಯ ಒದಗೊಂದುಂಡು ಭಾರಿ ಜನಾಭಿಪ್ರಾಯ ಬೈದಂಡ. ಕಡೀರ್ದ ಸರ್ತಿ ನಮ್ಮ ಕುಡ್ಲ ಚಾನೆಲ್ ಸುರು ಮಲ್ತೋಂದಿಪ್ಪುನ ನಮ್ಮ ಕುಡ್ಲ ಟಾಕೀಸ್ ತುಳು ಸಿನಿಮಾ ತೋಪುನ ಅಭಿಮಾನಿಲೆಗ್ ಪೆರ್ಮೆದ ಪ್ರದರ್ಶನ ನನ್ನ ರಡ್ಡಮೂಜಿ ದಿನಟ್ಟು ಸುರುವಾಯರುಂಡು. ಇತ್ತನೆ ಈ ಕಾರ್ಯಕ್ರಮದ ಬಗೆಟ್ ಬಾರಿ ಸುದ್ದಿ ಆವೊಂದುಂಡು. ಏಪ ಸುರುವಾಪುಂಡು ಪನ್ಪುನ ಭಾರಿ ಉಮೇದಡು ಉಲ್ಲೇರು ತುಳು ಸಿನಿಮಾ ಅಭಿಮಾನಿಲು. ನಮ್ಮ ಕುಡ್ಲ ಟಾಕೀಸ್ ಸಿನಿಮಾ ಪ್ರದರ್ಶನಗೂ ಜನಕುಲೆಡ್ದು ಸಿನಿಮಾ ರಂಗುಲೆಡ್ದು ಭಾರಿ ಅಭಿಪ್ರಾಯಲು ಬರೋಂದಿಪ್ಪುನಂಚನೆ ಜನಸಾಮಾನ್ಯರ್ಲ ಎಡ್ಡೆ ರೀತಿಡ್ ಲೆಪ್ಪುಗೂ ಓಕ್ಕೊಂದಿರ. ಮಾರ್ಚ್ 7 ನಮ್ಮ ಕುಡ್ಲ ಟಾಕೀಸಿಡ್ ಸುರುತ ಸಿನಿಮಾ ಪೆಪ್ಪೆರೆರೆ ಪೆರೆರೆರೆ ಪ್ರದರ್ಶನ ಆಯರೆತ್ತದು ಜನ ಕಾತೊಂದುಲ್ಲೆರು. ಜನಕುಲ್ನ ಅಭಿಪ್ರಾಯ ಪಿಂದೋನ್ಯರೆ ನಮ್ಮ ಕುಡ್ಲ ಪ್ರಯತ್ನ ಮಲ್ತದುಂಡು ಅವೆತ್ತ ಒಂಜಿ ಎಗ್ಗೆ ಮುಲ್ಪ ಉಂಡು ದಾದಪನ್ ಪಿರುಕೇನ್ಲೆ. ಪ್ರಶಾಂತೇರು ಬೇರೆ ಆಟೋ ಚಾಲಕರೇ ನಮಸ್ತೆ ಸರ್. ಇದು ಎಣ್ಣೆ ಗೊತ್ತಿನ ನಮ್ಮ ಕುಡ್ಲದ ಹೊಸ ಪ್ರಯತ್ನ ಭಾರಿ ಖುಷಿಯಾಣಿಕ್ಲೆ ಎಣ್ಣೆ ಗೊತ್ತಿನ ನಮ್ಮ ಪಿದಾದುಪುರ ಬದಲ ಇಲ್ಲಡ್ದು ಹೋಲಿ ಭಾರಿ ಖುಷಿಯಾಣಿಕ್ಲೆ ನಮ್ಮ ಕುಡ್ಲದ ಭಾರಿ ಖುಷಿಯಾಂಡೆ ಇಂಚಿನ ಒಂದು ಪ್ರಯತ್ನ ಭಾರಿ ಖುಷಿಯಾಣಿಕ್ಲೆ ನನ್ನ ಏಪಲ ದಿಕ್ಕದ ಅಂಚೆ ಇಂಚಿನ ಗೊತ್ತನೆ. ಎಸ್ ಥ್ಯಾಂಕ್ ಯು. ಈ ಸಬ್ಸ್ಕ್ರೈಬ್ ಮಲ್ದಾರೆ ಅದು ಮಂತಿದೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರಶಾಂತರೇ ಮಸ್ತ್ ಖುಷಿ ಅಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಉಲ್ಲೇರು ರವಿಕುಮಾರ್. ನಮಸ್ತೆ ಸರ್. ನಮ್ಮ ಕುಡ್ಲ ಟಾಕೀಸ್ ಬಗ್ಗೆ ದಾದ ಪನ್ಪರೀರ ಎಡ್ಡೆ ಇಲ್ಲ ಕುಲ್ಲು ತೂವಲ್ಲೈತೆ ಇದೇ ಪೋಡ್ ಬಂದಾಲಜ್ಜಿ ಅಂಚೆ ಅದು ನಮ್ಮ ಕುಡ್ಲ ನೀವು ಇನ್ನೂ ಚಾನಲ್ ಸ್ಟಾರ್ಟ್ ಮಾಡ್ತೀನಿ ಬಾರಿ ಎಡ್ಡೆ. ಸೊ ನಮ್ಮೊಟ್ಟಿಗೆ ಉಲ್ಲೇರು ಬಶೀರ್. ನಮಸ್ಕಾರ ಸರ್. ನಮ್ಮ ಕುಡ್ಲ ಟಾಕೀಸ್ ಬಗ್ಗೆ ದಾದ ಪನ್ಪರ್ ಹೊಸ ಪ್ರಯತ್ನ ನಮ್ಮ ಸೈಡ್ ಉಂಟು ತೊಂದರೆಜಿ ಎಡ್ಡೆ ಉಂಟು ಕುಡ್ಲ ಎಡ್ಡೆ ಉಂಟು ಎಡ್ಡೆ ಲಾಯ್ಕೊಂಡು ತೊಂದರೆಜಿ ಸೊ ಈ ಸಬ್ಸ್ಕ್ರೈಬ್ ಮಲ್ತಾರೆ ಏನು ಮಾಡ್ತೇವೆ ಎಡ್ಡೆ ಉಂಟು ತೊಂದರೆಜಿ ಟಿ ವಿ ಕೂತ ಭಾಳ ಖುಷಿ ಆಗ್ತದೆ ತೊಂದರೆಜಿ ಎಲ್ಲೊಂಜಿ 7th ಹಿಡಿದು ಹೊಸ ಮೂವಿ ಬರೋಂದುಂಡು ಅವೆಂತೂ ಅವಂತೂ ಆಡುವ. ಎಸ್ ವೀಕ್ಷಕರೇ ನಮ್ಮೊಟ್ಟಿಗೆ ಉಲ್ಲೇರು ಪಾರ್ವತಿ. ನಮಸ್ಕಾರ ಮೇಡಮ್. ಎಸ್ ನಮ್ಮ ಹೊಸ ಚಾನೆಲ್ ಬಗ್ಗೆ ನಿಮ್ಮ ಅಭಿಪ್ರಾಯ ಏನು? ಹೊಸ ಮೂವೀಸ್ ಹಾಕ್ತಾ ಇದೀವಿ ತುಳುದು ಅಂಡ್ ಅದೇ ರೀತಿ 1 ಲಕ್ಷ ಬಹುಮಾನ ಕೂಡ ವಿನ್ ಆಗ್ಬೋದು. ಮೂವಿಯಲ್ಲಿ ಕೇಳುವಂತಹ 3 ಪ್ರಶ್ನೆಗಳಿಗೆ ಉತ್ತರ ಮಾಡಿದ್ರೆ ನಿಮ್ಮ ಅಭಿಪ್ರಾಯ ಏನಿದೆ? ಇಟ್ಸ್ ಗುಡ್. ಆಲ್ ದಿ ಬೆಸ್ಟ್. ಗುಡ್ ಲಕ್. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ನಮ್ಮ ಜೊತೆ ಗೌರಿ ಅವರಿದ್ದಾರೆ. ನಮಸ್ಕಾರ ಗೌರಿ ಅವರೇ. ನಮಸ್ತೆ. ಸೊ ನಿಮ್ಮ ಅಭಿಪ್ರಾಯ ಏನು ಮೇಡಮ್? ಇದು ತುಳು ಮೂವಿ ಬಂದರೆ ತುಳುವರಿಗೆ ಒಂದು ತುಂಬಾ ಹೆಲ್ಪ್ ಆಗುತ್ತೆ. ಯಾಕೆ ಈಗ ನಮ್ಮ ತುಳು ಅಂದರೆ ಎಲ್ಲ ಕಡೆನೂ ಎಲ್ಲ ತುಂಬ ಹರಡ್ತಾ ಇದೆ. ಹಾಗಾಗಿ ಪಿಕ್ಚರ್ ಬರೋದ್ರಿಂದ ತುಂಬ ಜನಕ್ಕೆ ಹೆಲ್ಪ್ ಆಗುತ್ತೆ. ಟ್ಯಾಕಿಸಿಗೆ ಹೋಗೋದು ಈಗ ಕೊರೋನಾದಿಂದೆಲ್ಲ ಹೋಗೋಕ್ಕಾಗಲ್ಲ. ಮನೆಗೆ ಹಾಕೋದ್ರಿಂದ ಎಲ್ಲ ಮಕ್ಕಳು ನೋಡೋ ಒಂದು ಎಂಟರ್ಟೈನ್ಮೆಂಟ್ ಆಗುತ್ತೆ. ಹಾಗಾಗಿ ಆಲ್ ದ ಬೆಸ್ಟ್ ಹೇಳಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಜೊತೆ ಇದ್ದಾರೆ ನಯನಾ ಅವರು. ನಮಸ್ಕಾರ ನಯನಾ. ಹಲೋ. ಎಸ್. ಸೊ ನಯನಾ ಅವರೇ ನಿಮ್ಮ ಅಭಿಪ್ರಾಯ? So Tulu movies are really good. So I support this channel. All the best. Thank you so much. ಇತ್ತೆ ಕುಡೋರ ಏನಿತ ಮಲ್ಲ ಸುದ್ದಿಲೋ. 53 ಲಕ್ಷ ರೂಪಾಯಿ ಖರ್ಚಿಡು ಉಳ್ಳಾಲ ನೇತ್ರಾವತಿ ಸಂಕೋಗು ಫೆನ್ಸಿಂಗ್ ಬೊಕ್ಕ ಸಿಸಿಟಿವಿ ವ್ಯವಸ್ಥೆ ಜೀವದೆತ್ತೊನ್ನ ಮನಸ್ಸು ಬದಲ್ಪಡು ಜಿಲ್ಲಾಡಳಿತಗೂ ಬೂರ್ನ ಪುದೆ ತಪ್ಪಾವಡು ವೇದವ್ಯಾಸ್ ಕಾಮತ್. ಪುತ್ತೂರ್ದ ಆರ್ಲ ಪದವಡು ಗುವೆಲ್ದ ಕೆಲಸ ಮಲ್ತೊಂದಿತ್ತಿನ ಇರುವೆರು ಮಣ್ಣದಡಿಕು ಬೂರ್ನ ಬೇಜಾರ್ದ ಸಂಗತಿ ಜೀವ ಕಳೆವನ್ನ ಪುತ್ತೂರು ಪಾರ್ಕಳದ ರವಿ ಬೊಕ್ಕಬಾಬು. ತುಳುನಾಡ ಪೆರ್ಮೆದ ತುಳು ಕನ್ನಡ ಹಿರಿಯ ವಿದ್ವಾಂಸರಿಗೂ ಓಪತ್ತಿ ಮಾಲೆ ಸಮರ್ಪಣೆ ಮೆಚ್ಚುಗೆದ ಮರ್ಯಾದೆ. ತುಳು ಕನ್ನಡ ಮಲಯಾಳಂ ಭಾಷೆಲೆಡು ಸಾಹಿತ್ಯ ಸೇವೆಗೆ ಎಡ್ಡೆ ಅವಕಾಶ ಉಂಡು ಡಾಕ್ಟರ್ ಅಮೃತ ಸೋಮೇಶ್ವರ. ತುಳು ಸಿನಿಮಾ ತೂಪುನಗ್ಲಿಗೂ ಪೆರ್ಮೆದ ಸಂಗತಿ ನಮ್ಮ ಕುಡ್ಲ ಟಾಕೀಸ್ ಮಾರ್ಚ್ 7 ಐತಾರ ಇಲ್ಲಡುಕುಲೊಂದು ಹೊಸ ಸಿನಿಮಾ ತೂಪುನ ಭಾಗ್ಯ. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತೇ ಪುರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೆಲು.